ಹಾಯ್ ಹಲೋ ನಮಸ್ಕಾರ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನ್ನು ನಮ್ಮ ಪಿದಾಡೊಂದುಲ್ಲ ಮಡಿಕೇರಿಗೆ ಮದುವೆದ ಫಂಕ್ಷನ್ ಉಂಡು ಅಂಚ. ಸೊ ಮಾಮು ಮಾಮಿ ಅಕ್ಕ ತಂಗಡಿ ಮಾತ ಪಿದಾಡೊಂದುಲ್ಲ ಬಾವ ಮಾತ. ಸೊ ನಮ್ಮ ಅಲ್ಪ ತಿಕ್ಕದ ಜೈ ಗೈಸ್. ನಮ್ಮ ಈ ಕಾರ್ಡೆ ಪೋಂದುಲ್ಲ ಏನಿತ್ತೆ ಇದು ನಮ್ಮ ತಂಗಡಿನ ಇಲ್ಲಿ ಭಾವನ ಇಲ್ಲಿ. ಸೊ ತೂಲೆ ನಮ್ಮ ಪಿದಾಡೊಂದು ಇಪ್ಪಣ ನಮ್ಮ ಬಾವೆ ಬತ್ತೇರಿ ಗೈಸ್. ನಮ್ಮ ಇನ್ನಿ ಮದುವೆ ಮಡಿಕೇರಿ ದಾದ ಪೋಪುನ ಒಂಜಿ ಮದುವೆ ಅಂಡ ನಾನು ಒಂಜಿ ದಾದ ಮಂಡ ಅಂದೆ ಈ ಹುಡುಗ ಒಂಜಿ ಪುಣ್ಣ ಹುಡು ಅಂಚೆಂಕ್ಲ ಪೋನುಲ್ಲ ಎಡ್ಡೆ ಪುಣ್ಣಿತ್ತಿರ ಪಲ್ಲೆ ಗಟ್ಟಿ ಮುಟ್ಟ ಅದು ಲಟ್ಟ ಆಯ್ತು. ನಾವು ನಮ್ಮ ಚಾಪರ ಪೋನುಲ್ಲ ಕಾಡೆ ದಾಲ ಸಿಂತಿಜ ಬಂಜಿಗೆ ಫುಡ್ ದಾಲ ಹತ್ತಿಜಿ ಹೋಟೆಲ್ ವೆಲ್ಕಮ್. ಹಲೋ ಹಲೋ ಗೈಸ್. ಅಂತೂ ನಮ್ಮ ಫೈನಲಿ ಅದು ಮಡಿಕೇರಿಗೆ ರೀಚ್ ಆಗೋಲ್ಲ. ರೀಚ್ ಆಯ ನಾನು ಮಕ್ಕಳನ್ನ ಚಿಕ್ಕಮ್ಮನ ಇಲ್ಲಾಗ ಪಾರ ಉಂಡು ಪಣ್ಣೊಂದುಲ್ಲರು ಅಲ್ಪ ಪೋದು ನೆಕ್ಸ್ಟ್ಗೆ ನಮ್ಮ ಸೀದಾ ಮದಿ ಮೆದಡಿ ಪೋಂದುಲ್ಲ. ಫೈನಲಿ ಭಾವನ ಚಿಕ್ಕಮ್ಮನ ಇಲ್ಲಾಗೆತ್ಯ ಮಸ್ತ್ ಹೋಗ್ಕೊಂಡು ಏನ ಚಿಕ್ಕಮ್ಮನ ಅದ ಆದ ಚಿಕ್ಕಮ್ಮನ ಸಾರಿ ಭಾವನ ಚಿಕ್ಕಮ್ಮನ ಗೊತ್ತು. ಲಾಸ್ಟ್ ಪೊಣ್ಣು ಓಕೆ ಹಾ ಪೊಣ್ಣೆ ಇರುತ್ತೆ ಪೊಣ್ಣು ಓಕೆ ಸಿಂಗ್ಲ ನೇರಳೆ ತಿನ್ನೋದಲ್ಲ ಮಾತೆಲ್ಲ ತಿಂತೀರಿ ಗಾಯ್ಸ್. ಹೇಳ್ತೀನಿ ನಾವು ಸೋಚಿನ ಆಯ್ತಾ ತಿಂಡಿ ಬರುಂಡು ಮಾತೆಲ್ಲ ತಿಂತೀರಿ ಬೊಂಡತ. ಕಾಮೆಂಟ್ ಮಾಡಿ ಜಾಲಿ ಮಾಡಿ ಕಮೆಂಟ್ ಮಾಡಿ, ಲೈಕ್ ಮಾಡಿ, ಶೇರ್ ಮಾಡಿ. ಇದಣ್ಣ ಮಂತಿರಲ್ಲ ಬಾಯ್ ಆಂಟಿ, ಬಾಯ್ ಬಾಯ್ ಗೈಸ್. ಸಿಂಕ್ಲ ಫೈನಲಿ ಮದುವೆ ರೀಚ್ ಆಯ.
ನಮ್ಮ ವಿಶ್ ಮಾಡ್ತಾರ ಹೋದಲ್ಲ. ಗೈಸ್ ನಮ್ಮ ಕುಶಾಲನಗರ ಉಪ್ಪುನಂಚಿನ ನಿಸರ್ಗಧಾಮಗ ಬೈದ ನಮ್ಮ ಇತ್ತೆ ನಿಸರ್ಗಧಾಮದ ಉಲಾಯಿ ಪೋವನುಲ್ಲ ಬಲೆ ಬಲೆ ಗೈಸ್ ಬಲೆ ಬಲೆ ಸ್ಪೀಕರ್ ಬರ್ಚಿ ಸ್ಪೀಕರ್ ಉಂಡು ಅವಲ್ಲ ಬೋರ್ಡ್ ಬಲಿ ನಮ್ಮ ಇತ್ತೆ ರೂಮ್ ಸೇತುದ ಮೂಲಕ ಪೋವನುಲ್ಲ ಹನ್ನೊಂದು 1 2 3 4 ಬನ್ನಿರಿ 5 6 7 8 9 10 11 ತಾಳಿ ಸರ್. ಎಲ್ಲಿ ಅವರಣ್ಣ? ನಾವು ಮಂಗಳೂರು. ಕುಟ್ಲ ಬ್ರೋ. ಅಂದ ಸೊ ಎಲ್ಲಿ ಸೈತೀನಿ ಒಂಜಿ ಎಲಿ ಸೈಕಲ್ ಒಂದು ಅವು ಮತ್ತೆ ಗೈ ಸೂಪರ್ ಉಂಡು ಪ್ಲೇಸ್ ಎಂಜಾಯ್ ಗೈಸ್ ಬೋಟಿಂಗ್ ಮಲ್ಪೊಲಿ ತುಲೆ ಇದ್ದಿನ ಮರ ಪೂರ ತಾಗುಂಡು ಹಾ. ಅಂಚ ಪಿರಾವು ಉಳ್ಳರು ಸ್ವಂತ ಎಲ್ಲರು बोटिंग में जॉली जॉली ಕೊಡಗಿನ ಜೀವನ ಶೈಲಿ बेटा ಆಯ್ತು ಹೆಚ್ಚಾಗಿ ಮುಂಚೆಗಡೆ ಒಂದು ಕೊಕ್ಕ ಗೈಸ್ ಸ್ವಲ್ಪ ಪಿಂಕ್ ಡ್ರೆಸ್ ತಗೊಳ್ಳರಿ ಸದ್ಯ ಬಿತ್ತೆ yes awan awai kan dulu bala bala come here
ಅಲ್ಲಿ ಅಲ್ಲಿ ಕೊಡ್ತೀನಿ ಅಲ್ಲಿ చెప్పడు కూడా ఇదేరా